ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ರಾಶಿ ಬಾಜನ ಬುರ್ದುಂಡು ದಾದ ಕತೆ ಒಂದು ಮಾತ ದೆಕ್ಕ ದಿನ ಬಾಜನ ಈತೆ ಎತ್ತು ನನಲ ರಾಶಿ ಬಾಜನ ದೆಕ್ಕರೆ ಉಂಡು ಲಾಸ್ಟ್ ನಿಕಲೆ ಗೊತ್ತಾಪುಂಡು ಬಾಜನ ಮಾತ ದೆಕ್ಕದಾಯಿ ಬೊಕ್ಕ ಏತು ಬಾಜನలను ಎಂಕುಲ್ ಮಾತ ಸೇರ್ದು ದೆಕ್ಕಿ ಅಂದು ಈತು ರಾಶಿ ಬಾಜನ ದಾಯಿ ದಿಕ್ಕೊಂದುಲ್ಲರು ದಾದ ಉಂಡು ವಿಶೇಷ ಗೊತ್ತಾವಡು ಪಂಡ ಈ ವಿಡಿಯೋನು ಒಲ್ಲಾ ಮಿಸ್ ಮಲ್ಪಂದೆ ಕಂಪ್ಲೀಟ್ ಆತು ಎಡ ವಿಷಯ ದಾದ ಅಂತ ಗೊತ್ತಾಪುಂಡು. ಸೊ ಶುರು ಮಲ್ಪುಗನ ಇನ್ನಿತೋ ವಿಡಿಯೋನು ಬಾಜನ ದೆಕ್ಕೊಂದು ಪುನಗ ಇಂಕೊಂಜಿ ಮಲ್ಲ ಬಟ್ಟಲ್ ತಿಕ್ಕೊಂಡು ಈ ಬಟ್ಟಲ್ನು ಯಾನ್ ನಿಕಲೆಗ್ ತುಚ್ಪಾವುಡ್ ಅಂದೆ ಇತ್ತು ನೈಗೋಸ್ಕರ ಏನ ಹಸ್ಬೆಂಡ್ನ ಕಸಿಂಡ ಯಾನ್ ಪತ್ತೊಂದಿನ ಅಲ್ಲಿ ವಿಡಿಯೋ ಮಲ್ತುಲು ತೂಲೆ ಒಂದು ಎನರ್ದು ಮಲ್ಲ ಇಜ್ಜ ಈ ಬಟ್ಟಲು ಮಲ್ಲ ಬಟ್ಟಲು ಮಲ್ಲ ತರಕ ಬಲ್ಲ ರೈ ಬೌನ ಕುಜಲ್ ಕುಜಲ್ ಇಂಜರ್ಸಿ ಬೌನ ಕುಜಲ್ ಕೊನೆಯ ಭಾಜನ ಕಟ್ಟ ಕಡೆಯ ಭಾಜನ. ಇಲ್ಲಿಗೆ ಭಾಜನ ತೊಳೆಯುವ ಅಧ್ಯಾಯ ಮುಗಿದಿದೆ. ಶೇಖರ್ ಅಲ್ಲಲ್ಲ ಮೆಲ್ಲ ಅಲ್ಲೆಲ್ಲ ತೋರಿಸ್ಬೇಕು. ನಿನ್ನ ಬಗ್ಗೆ ಇರೋನ್ ಮಿಸ್ ಮಾಡ್ತಾರೆ ಅಪ್ಪನ. ತುಕ್ಕೆಗೆ ಲಕ್ಕಲೆಗೆ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಕೆಲಸ ಮಲ್ತಂಡ ಅಲ್ಪ ಕೆಲಸ ಮಲ್ತಿನ ಲೆಕ್ಕ ಫೀಲ್ ಆಪುಜಿ. ಯಾನಂತೂ ಸತ್ಯಲ್ಲ ಎಂಜಾಯ್ ಮಲ್ಪೆ ಮಾತೆಲ್ಲ ಇತ್ತಂಡ ಯಾನ್ ಮಲ್ಪೆ ಎಂಕುಲೆ ಮಲ್ಪೋಡು ಒರ್ತಿ ಮಲ್ಪೋಡು ಪಂಡ ಅವು ಕಷ್ಟ ಆಪುಂಡು. ಬಟ್ ಇದು ಮಾತ ರಾಶಿ ಬಾಜನಲ್ಲದೊಟ್ಟಿಗೆ ರಾಶಿ ಜನಕುಲ್ಲ ಇತ್ತಂಡ ಖುಷಿ ಆಪುಜ ತೂಲೆ ಎಂಕುಲ್ ಪಾತಿರೊಂದು ಗಮ್ಮತ್ ಮಲ್ತೊಂದು ನೆನ್ ಮಾತ ದಕ್ಕದು ಬುಡಿಯ ಪಂಡ ಇತ್ತೆ ನುಂಗರೆ ಪಾಡ್ದ ಈತು ಮಾತ ಒಂದು ಮಾತ ದಾದನ ಒಂಜಿ ವಿಶೇಷ ಉಂಡು ವೆರಿ ಸೂನ್ ಗೊತ್ತಾಪುಂಡು. ನನಲ್ಲ ಒಂಚೂರು ವೀಡಿಯೋ ತೂಲೆ ಇತ್ತೇನೆ ಪಂಡ ಇಂಚ ಯಾನಿಕಲೆಗ್ ನಾನೊಂದೇ ವೀಡಿಯೋ ತೂಲೆ ಗೊತ್ತಾಪುಂಡು ವಿಶೇಷ ದಾದ ಅಂದು ಓಲ್ಲ ಮಿಸ್ ಮಲ್ಪೋಚಿ ಅಂಚೆನೆ ಒಂದು ಆಯ್ ಬೊಕ್ಕೆ ಆ್ಯಂಡ್ ವೀಡಿಯೋ ಕಂಟಿನ್ಯೂ ಮಲ್ತಿಜಿ. ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಲ್ತೀನಿ ವೀಡಿಯೋನು ಒಂದಿತ್ತೆ ನೆಕ್ಸ್ಟ್ ಡೇ ಪ್ಯಾಕಿಂಗ್ ಶುರು ಆತುಂಡು ದಾಯಕ್ ಶುರು ಆತುಂಡು ಅವಲ ಗೊತ್ತಾಪುಂಡು ವೀಡಿಯೋ ತೂಲೆ ಗೊತ್ತಾಪುಂಡು. ಓಕೆನಾ. ಇನಿ ಇತ್ತೆ ಶನಿವಾರಗ್ ಯಾನೊಂಜಿ ಎಡ್ಡೆ ಸಾಂಬಾರ್ ಮಲ್ಪುಗ ಅಂತ ಫೀಲ್ ಆವೊಂದಿತ್ತುಂಡು. ತಾರೈದ ಅರೆಪುದ ಕಜಪು ಮಲ್ತುಂಡ ತನಿಷಗ್ ಇಷ್ಟನೇ ಆಪುಜ ಆಯ್ಕೆ ದಾಲ್ ಪಾಡ್ದು ಮಲ್ತುಂಡ ಮಸ್ತ್ ಇಷ್ಟ. ಸೊ ಇನಿ ದಾಲ್ ಪಾಡ್ದು ಒಂಜಿ ಸ್ಪೆಷಲ್ ಆಯ್ನ ಒಂಜಿ ಸಾಂಬಾರ್ ಮಲ್ಪುಗ ಅಂದು ಒಂಜಾತ್ ತರಕಾರಿಲೇನು ಮಾತ ಮೂರ್ದುದಿತ್ತೆ ಮಿಕ್ಸ್ಡ್ ತರಕಾರಿ ಒಂದಿತ್ತೆ ಪೂರ ಮಾತ ಪಾಡ್ದು ಒಂಜಿ ಎಡ್ಡೆ ಸಾಂಬಾರ್ ಮಲ್ಪೋಡು.
ಯಾನು ಇನ್ನಿತ ವೀಡಿಯೋಡು ರೆಸಿಪಿ ಶೇರ್ ಮಲ್ತೊಂದಿಜ್ಜಿ ಬಟ್ ಸಿಂಪಲ್ ಆದ ದಾದ ಮಲ್ತೆ ಇಲ್ಲಡು ಅವೇನು ಮಾತ್ರ ತೊಚ್ಪಾವುದಿತ್ತೆ ಅಂತೂ ಇತ್ತೆ ಸಾಂಬಾರ್ ರೆಡಿ ಆಂಡು ಇನ್ನಿತ ಸಾಂಬಾರ್ ಇಂಚ ಆತನ್ ಪಂಡ ಸೂಪರ್ ಟೇಸ್ಟಿ ಆತನು ಎಂಕ್ ಮಸ್ತ್ ಇಷ್ಟ ಆಂಡು ತನಿಷ್ಗ್ಲ ಇಷ್ಟ ಆಂಡು ಐದು ದೆಚ್ಚೆ ನಾ ಹಸ್ಬೆಂಡ್ಗ್ಲ ಇಷ್ಟ ಆಂಡು ಅಕುಲಿರುವೆ ತಿಂಡೆಡ ಖುಷಿ ಖುಷಿ ಟೆಂಕಲ ಖುಷಿ ಅಂಚೆನೆ ಸೈಡ್ಗಿತ್ತಂಡು ಬೆಚ್ಚ ಬಜ್ಜಿ ಮುಂಚಿತ ಓಕೆ ನನ್ನ ಮೊಬೈಲ್ದ ವಾಲ್ಯೂಮ್ ಕೀ ದಾದಾನ ಆತುಂಡಾವೆ ಮುಚ್ಚಿಲ್ಕ ಪಾಡ್ದ ಪಂಡ ಐತಾತಿಗೆ ವಾಲ್ಯೂಮ್ ರೇಸ್ ಆವೊಂದುಂಡು ಕಡಿಮೆ ಆವೊಂದುಂಡು ಇಂಚ ಮಾತ ಆವೊಂದುಂಡು ದಾದ ಕತೆ ಏನು ಗೊತ್ತುಜಿ ಮೊಬೈಲ್ ಕೈ ಕೊರ್ಪುನ ದಾದನ ನನ್ನ ವೀಡಿಯೋ ಮಾತ ಜಾಸ್ತಿಯೇ ಮಲ್ಪರೆ ಉಂಡು ತುಕ್ಕ ದಾದ ಅಪ್ಪುನಂದು ಬೊಕ್ಕ ನಾನು ಅವು ಬಾಜನ ದಿಕ್ಕುನ ಮಾತ ಕೈ ಬಚ್ಚೋನು ಮಸ್ತ್ ಬಾಜನ ದಿಕ್ಕದಾಯ್ ಬೊಕ್ಕ ವೀಡಿಯೋದಲ್ಲ ಕಂಟಿನ್ಯೂ ಮಲ್ತಿನೇ ಇಜ್ಜಿ ಬಟ್ ಒಂದು ಮಲ್ತಿದೆ ಲಾಸ್ಟ್ ವ್ಲಾಗ್ ಕಂಟಿನ್ಯೂಯೇಷನ್ ಒಂತೆ ಇತ್ತಡು ಐಗೋಸ್ಕರ ಒಂಚೂರು ಪಾತೆರೆ ವಾಯ್ ಬೊಕ್ಕದಾಲ ಕಂಟಿನ್ಯೂ ಮಲ್ತುಜಿ ಇತ್ತೆ ಶನಿವಾರ 1:45 ಆತನು ಹೋಪ್ ಯು ಕ್ಯಾನ್ ಸಿ ಮೀ ಕ್ಯಾಮರಾ ಸರಿ ಪತ್ತದೆ ಅಂದು ಡಿಸ್ಟರ್ಬ್ ಮಲ್ತನ ನಿಕಲಿಗ್ಲ ಅವು ಕಣ್ಣುಗೆ ಡಿಸ್ಟರ್ಬ್ ಆಪುನು ಇಂಕಲ್ ಆಪುನು ಅಂಚ ಕೆಲವೇರು ಮಾತ ವೀಡಿಯೋ ಮಲ್ಪೇರು ಅದನ್ನ ಒಂಜಿ ಕ್ಯಾಪ್ಚರ್ ಮಲ್ಪೇರು ಅವು ಫುಲ್ ಶೇಕಿಂಗ್ ಅವೊಂದುಪುಂಡು ವೀಡಿಯೋಡು ಅವು ಏತು ಡಿಸ್ಟರ್ಬ್ ಆಪುನು ಪಂಡ ಕಣ್ಣುಗೆ ತರೆಲ ಬೇನೆ ಸ್ಟಾರ್ಟ್ ಆಪುನು ಇಂಕ್ ಅಂಚ ಯಾನ್ಲ ಅವೇ ಬೆಲೆ ಮಲ್ತುಂಡ ಹೆಂಗೆ ಗೊತ್ತುಂಡು ಅವು ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಚೊಪ್ಪುನಂದು ಯಾನ್ ಅಂಚ ಸ್ಟಡಿ ಆಯ್ತು ಪತ್ತನು ಕ್ಯಾಮರಾದಲ್ಲ ಕ್ಯಾಪ್ಚರ್ ಮಲ್ಪರೆ ಇತ್ತನಲ್ಲ ತನೀಶ್ ವಾಲ್ಯೂಮ್ ಕಡಿಮೆ ಕೊರು ಇತ್ತೆ 1:45 ಯಾನಿನ್ನೆ ಶನಿವಾರ ಕುಲೊಂದು ವಿಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಬೊಕ್ಕದಾದ ಪಂಡ ಪ್ರಯಾಗ್ರಾಜಿಗೆ ನಮ್ಮ ಪಯಣ ಏರ್ನ ಎನ್ನಾತು ಯಾನು ಇಲ್ಲಡೆ ಉಲ್ಲೆ ಬ್ಯಾಕ್ಗ್ರೌಂಡ್ ಮಾತ ತೂಯರತ್ತೆ ನಾ ಹಸ್ಬೆಂಡ್ ಇತ್ತೆ ತಾನೇ ಪಿದಡ್ನಿ ಒಂತಪುರ ತಾಂಡು ಪಿದಡ್ದು ಒಂಜಿ 7:30 ದಾದನ ಅಂಚ ಪಿದಡಿಯರು 6 ಫ್ರೆಂಡ್ಸ್ನೊಟ್ಟಿಗೆ ಇತ್ತೆ ವಿಡಿಯೋ ಕಾಲ್ ಮಲ್ತೆ ನಾನು ಫ್ಲೈಟ್ ಟೇಕ್ ಆಫಿಗೆ ರೆಡಿ ಆಗಿದೆ ಆಲ್ಮೋಸ್ಟ್ ಟೇಕ್ ಆಫ್ ಸ್ಟಾರ್ಟ್ ಆಗಿದೆ ಪಿದಡಿಯರು ಅಂಚ ಕತೆ ಇಂಕಲ ಪೋರೆ ಮನಸ್ಸಿತ್ತನು ಬಟ್ ಕಾರಣಾಂತರಗಳಿಂದ ಪೋರೆ ಆಯ್ಜಿ ಬಟ್ ಯಾನ್ ಮಿನಿ ಪೋದಿತ್ತು ನಾನು ನಿಕಲೆಗೆ ವೀಡಿಯೋ ಎಂಶ ಬೈದು ಪ್ರಯಾಗ್ರಾಜಿಗೆ ಪೋತಿ ನಂಚಿನ ಎಕ್ಸ್ಪೀರಿಯನ್ಸ್ ತಿಕ್ಕುದು ನಿಕಲೆಗೆ ಆತು ಶೋಕು ವೀಡಿಯೋ ಕ್ಯಾಪ್ಚರ್ ಮಲ್ತಿದ್ವೆ ಬಟ್ ನನ್ನ ಹಸ್ಬೆಂಡಿಗೆ ಪಂತೆ ಒಂಜ ಆತು ಚೂರ್ ಆಣಲ ವೀಡಿಯೋ ಮಲ್ತು ಕನಲೆ ಅಂದು ತೂಕ ರೇತ್ ಕನ ಪೆರಿದು ಇತ್ತೆ ಯಾನ್ ಪೋಂಡ ಎನ್ನ ಅವು ಪ್ಯಾಷನ್ ಯಾನ್ ರೆಕಾರ್ಡ್ ಮಲ್ತೊಂದೆ ಇಡೀ ದಿನ ಬಟ್ ಅಕಲಿಗೆ ಇತ್ತೆ ಏರೆಗೆ ಅಭ್ಯಾಸ ಇಜ್ಜಿ ಅಕಲಿಗೆ ನಮ್ಮ ವೀಡಿಯೋ ರೆಕಾರ್ಡ್ ಮಲ್ಪಲೆ ಪಂಡ ಅವು ರೆಕಾರ್ಡ್ ಮಲ್ಪೇರು ಐ ಥಿಂಕ್ ಸೊ ರೆಕಾರ್ಡ್ ಮಲ್ತದೆ ಇಂಕ ವೀಡಿಯೋಸ್ ಮಾತ ತಿಕ್ಕಂಡ ರಪಕ್ಕ ಯಾನ್ ವೀಡಿಯೋ ಮಾತ ಸೆಂಡ್ ಮಲ್ತೊಂದ್ವೆ ನಮ್ಮ ಮೊಬೈಲ್ಗೆ ಅವೇ ಯಾನೇ ಕುಲ್ದು ಆರ್ಬಕ್ಕೆ ತಿಕ್ಕುಚೇರು ಆರ್ ಬಿಸಿಲ ಒಪ್ಪುವೇರು ಆರ್ ಬತ್ತಿ ಕೂಲೆ ಫಸ್ಟ್ ಆರ್ ಮೊಬೈಲ್ ಚೆಕ್ ಮಲ್ಪೇಜಿಂದ ಆನಿದ ವೀಡಿಯೋಸ್ ಹೆಂಗೆ ಕಡಪಾಲೆ ಅಂತಂತೆ ಮಾತ ವೀಡಿಯೋಸ್ ತಿಕ್ಕಂಡ ಆರ್ನ ಎಕ್ಸ್ಪೀರಿಯನ್ಸ್ ದೊಟ್ಟಿಗೆ ಅರೆಡ ಮಾತ ಕೇಂದ್ರ ಯಾನ್ ನಿಕಲ್ ನೋಟು ಶೇರ್ ಮಲ್ಪೆ ಆ ವೀಡಿಯೋಸ್ ನಿಕಲೆಗೆ ಬರ್ಪು ಓಕೆನಾ ಬೊಕ್ಕ ದಾಲೇಜಿ ಇಂಕ ಆತೊಂಚೂರು ಪನರೆ ಇತ್ತಡು ನಾನು ಒಂಜಿ ಇಲ್ಲಡ್ ಮಾತ ಇಚ್ಚಿಂಡ ಬೋರ್ ಹಾಪುಂಡು ಇತ್ತೆ ಬೋರ್ ಅವನು ಇಂಕ ಆ್ಯಕ್ಚುಲಿ ಅದೇ ಬೇತಿದಾಲೇಜಿ ಯಾನ್ ಪಾತೆರೊಂದು ಇತ್ತೆ ಅಡೇಗೆ ಒಂದು ಕಟ್ಟಾಂಡು ದಾದ ವೀಡಿಯೋ ಕಟ್ಟಾಂಡು ಯಾನ್ ಇತ್ತೆಟ ಖಾಲಿ ಕೀಸ್ಟ್ ಸಮಸ್ಯೆ ಉಂಡಂದು ಇತ್ತೆ ವೀಡಿಯೋ ಕಟ್ಟಾಯಿನ ತೂನ ಹಿಂಗೆ ನನಲ ಅಂಚೆನೆ ಆಪುನ ಅಂತ ಆಪುನು ಯಾನ್ ರೆಕಾರ್ಡ್ ಆವೊಂದು ನಂದು ಓಲ ದೀದು ಬತ್ತೆಂಡು ಅವು ಕಟ್ಟಲ ಆದುಪ್ಪುಂಡು ಬುಕ್ಕ ಅಂಚೈತೆ ಹೊರ ಕಟ್ಟ ಅನ್ಪಣ ನೆಕ್ಸ್ಟ್ ನಾನು ಸ್ಟಾರ್ಟ್ ಆಗಿ ಮಾತ್ರ ಎಂಥದೋ ಸಮಸ್ಯೆ ಇದೆ ಮೊಬೈಲಲ್ಲಿ ಸರಿ ಮಾಡಿಸ್ಬೇಕು ಯಾನ್ ನನ್ನ ಇತ್ತೆ ಮಾತ ಒಂದು ಜಾತಿ ರೆಕಾರ್ಡ್ ಮಲ್ಪರೆ ಉಂಡೆಂಕು ಒಂದು ಇತ್ತೇನೆ ಸರಿಯಾದ ಕೈ ಕೊರುಂಡು ಪಂಡ ನನ್ನ ಕೋಲ ಮಾತ ಉಂಡು ಸೊ ಕೋಲದ ಒಂದು ಜಾತಿ ವೀಡಿಯೋಸ್ ಮಾತ ಬರರೆ ಬಾಕಿ ಉಂಡು ಮಾತ ರೆಕಾರ್ಡ್ ಮಲ್ಪರೆ ಉಂಡು ಪ್ಲೀಸ್ ಗಾಡ್ ಏನ ಮೊಬೈಲ್ ಇದ್ದಾಲ ಮಲ್ಪುಚ್ಚಿ ಅಂಚ ಅವು ಮಾತ ವೀಡಿಯೋಸ್ಲ ನಿಕುಲ್ ಮಿಸ್ ಮಲ್ಪಂದೆ ತೋಡು ಪಂಡ ಏನಾನು ಫಾಲೋ ಮಲ್ತೊಂದು ಪುಲ್ಲೆ ಅಲ್ಪ ಸಬ್ಸ್ಕ್ರೈಬ್ ಮಲ್ದಿ ಜೋಡ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲೆ ಅಪ್ಪಗ ನಿಕಲಿಗೂ ಏನ ಮಾತ ವೀಡಿಯೋಸ್ ಎಲ್ಲ ನಿಕುಲು ಮಿಸ್ ಮಲ್ಪಂದೆ ತೋಲಿ ಸೊ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಎನಿವೇಸ್ ಸಬ್ಸ್ಕ್ರೈಬ್ ವರ್ಡೇ ಮಸ್ತ್ ಪ್ರಾಬ್ಲಮ್ ಯಾನ್ ರೀಸೆಂಟ್ ಅದೊಂಜಿ ವೀಡಿಯೋ ತೂಯೆ ಐಟ್ ಸಬ್ಸ್ಕ್ರೈಬ್ ಅಂತ ಪನ್ಪುನ ವರ್ಡಿನ ಕೆಲವೇರು ಮಾತ ಮಿಸ್ ಮಲ್ಪೇರೆ ಅಕಲೆಗೋ ಪನರೇನೆ ಬರ್ಪು ಜೌ ತೂಯ್ಬೋಕೆ ಇತ್ತೆ ಎನ್ನ ಬಾಯಿಡ್ಲ ಸ್ಟ್ರಕ್ ಆಂಡು ಆ್ಯಕ್ಚುಲಿ ಸಬ್ಸ್ಕ್ರೈಬ್ ವರ್ಡೇ ಒಂಜಿ ಥರ ಡಿಫ್ರೆಂಟ್ ಅದುಂಡು ಪಡ ಅವು ರಾಪಕ್ಕ ಪ್ರೊನೌನ್ಸಿಯೇಷನ್ಗೆ ತಿಕ್ಕುಜ ಅಂದು ಎನ್ನ ಟಂಗೆ ಟ್ವಿಸ್ಟ್ ಆಂಡು ಪಂಡ ಕೆಲವೇರಿಗೂ ಬರನಿನ ಕಲೆಗೆ ಇತ್ತು ಅವು ಟಂಗ್ ಅಂಚಿಂಚಿ ಒಂದು ಸಬ್ಸ್ಕ್ರೈಬ್ ಓ ಮೈ ಗಾಡ್ ಓಕೆ ಎನಿವೇಸ್ ಅಂಚ ಅವು ಮಾತ ವೀಡಿಯೋಸ್ ತು ಓಡು ಪಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಬೊಕ್ಕ ಬೇತೆದಾಲ ಇಜ್ಜಿ ವಿಷಯ ಈ ವ್ಲಾಗ್ಡ್ ಆತೆ ನನ್ನ ತೂಕ ನನ್ನ ನೆಕ್ಸ್ಟ್ ವ್ಲಾಗ್ಡ್ ಯಾನು ವಾ ವಿಡಿಯೋದ ಮುಖಾಂತರ ನಿಕಲೆಗೆ ತಿಕ್ಕುವೆ ಅಂದು ಕಾತೊಂದು ಪ್ಲೇಂಗೋಸ್ಕರ ಸೊ ಇನ್ನಿತ್ತು ವಿಡಿಯೋ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕಂಜಿ ಪುಸತಾಯಿನ ವಿಡಿಯೋ ಬಾಯ್